guys, good morning ಮಾತರೆಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್. ಇನಿ ನಾನು ಕಾಂಡೆ ಕಾಂಡೆ ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ಗೊತ್ತುಂಡೆ ದಯಪಂಡ ನಮ್ಮ ಅಪ್ಪಿದಾಡ್ನಿ ಗೋವಾಗ್ ಒಂಜಿ 2 ದಿನ ತಿರ್ಗದು ಬರ್ಕ ಅಂದು ಸರಿ ಕುಲ್ಲೆಪ್ಪ ನಿದ್ರೆ ಹಿಡಿತಿಲ್ಲ ಕುಲ್ಲಿರ್ ಸೊ ತಿರ್ಗದು ಬರ್ಕ ಬಂದು ಶರುನ ಬ್ರದರ್ ಬೊಕರ್ನ ವೈಫ್ ಬೊಕ ನಿಲ್ಯ ಬಾಪ ಬರ್ಪೇರು. ಸೊ ನಮ್ಮ 4 ಜನ ಪೋಂದುಲ್ಲ ಬ್ಯಾಗ್ ಪೂರ ಪ್ಯಾಕ್ ಆತನೆ ಕೋಡೆನೆ ನಾನು ಕುಲ್ಲ ಕಾಡೆ ಲಕ್ಕದೇರೆ ನಾನು ಲಕ್ಕ ಪಿದಾಡ್ರೊಂಡು ಬಂದು ಟ್ರೈನ್ ಉಪ್ಪು ಏನು ಮರೆಕೆ ಇತ್ತೆ ಏಳಾಪಿ 4 ಗಂಟೆ ನಾನು ಸಾಪಾಡ್ದು ಪಿದಾಡು ಅದೇ ಬೇರೆ ಕೊಂಚ ಆಸೆ ಇತ್ತು ಗೋವಾ ಓಕೆ ಓಕೆ ಇಚ್ಚಿನಲ್ಲಿ ಇರೋದು ಓಕೆ ಓಕೆ ಹೆಂಗ ಆಸೆನಾ ನಿಕ್ಕಸತ್ತು ವೈರಂಜುಟ್ಟಿಗೆ ಪೋಡಿತ್ತು ನಾ ಸರ್ ಸೊ ಪ್ಲಾನ್ ಮೇರೆ ಬಂದಾಗ ಸ್ಟಾರ್ಟ್ ಆತನು ಪಾಡ್ದು ದೂರ ಪಪ್ಪು ಫೈನಲ್ ಅದೀನಿ ಗೋವಾಗ ಪಿದಾಡ್ದ ಅದೇ ಓಕೆ ತೂಕ ಎಂಚ ಪುರ ಆಪುಣೊಂದು ಗೋವಾಡು ನಾನು ಚಾಪರ್ಪ ಎಂಕ್ಲು ಇತ್ತೆ ಚಾಪರ್ದು ಪಿದಾಡುವ. ಸೊ ನಿಕ್ಲಿಕ್ಕೆ ಪುರ ಎಂಕ್ಲು ಟ್ರೈನ್ ಇಡ್ತಿಕ್ಕೋ ಓಕೆನಾ ಬಾಯ್. ಹೇ ಗೈಸ್ ನಮ್ಮ ಇತ್ತೆ ರೈಲ್ವೆ ಸ್ಟೇಷನ್ಗೆ ಬತ್ತು ರೀಚ್ ಆಯ್ನ ಅವಸ್ಥೆ ಕೇಂಡ ಯಪ್ಪ ಏರೆಗ್ಲ ಮುಡ್ಚಾವೆ ದಾದ ಗೊತ್ತುಂಡೆ ನಮ್ಮ ನಾರ್ಮಲ್ ಅದು ನಮಕ್ 8:30 ಗತಿ ಟ್ರೈನ್ ಉಪ್ಪುನು. ಸೊ ಅಂಚಾದ್ದು 7:15 ಅಂಚ ಪಿದಾಡ್ದ ನಮ್ಮ ಇಲ್ಲಾಡ್ದು ಅಂಡ ದಾದ ಗೊತ್ತುಂಡೆ ನಮ್ಮ ಕಲ್ಲಾಪು ತೊಕ್ಕೋಟು ಉಂಡತಿ ಅಲ್ಪ ಟ್ರಾಫಿಕ್ ಅವೇ ಫುಲ್ ಪಂಡ ರೋಡ್ ರಿಪೇರಿ ಅವೊಂದುಂಡು. ಸೊ ಅಂಚಾದು ಫುಲ್ ಟ್ರಾಫಿಕ್ ಇನಿ ಟ್ರಾಫಿಕ್ ಬುಡ್ಪುಂಡ ಇಜ್ಜಂದು ಇಂಗ್ಲಿಗೆ ಡೌಟ್ ಆದಿತ್ತಂಡ ಅಂಡ ದಾದ ಗೊತ್ತುಂಡೆ ಇಡೇ ಸ್ಪೇಸ್ ಮಲ್ತದ್ದು ಅಂತೂ ಇಂತೂ 101 ಬರ್ತದ್ದು ಒಂಜಿ 8:25 ಆನಾಗಿ ಇಂಕ್ಲು ರೈಲ್ವೆ ಸ್ಟೇಷನ್ ಬರ್ತದೆ ರೀಚ್ ಆತ ರಪರಪಕ್ಕ ಪಾರ್ಕಿಂಗ್ ಬಂತದ್ದು ಎಂಚ ಬಲ್ತೊಂದು ಬೈದಂದಿದ್ದಾವೆ ಬಲ್ತೊಂದು ಬರ್ಬಿಟ್ಟು ಟ್ರೈನ್ ಕ್ಯಾಚ್ ಮಲ್ತ ಪುಣ್ಯೋಗು ಚೂರು ಅಂಚಿಂಚಾಪುಣ ಒಂಜಿ 5 ಮಿನಿಟ್ಸ್ ಎಂಕ್ಲೆಗ್ ಟ್ರಾಫಿಕ್ ಜಾಸ್ತಿ ತಿಕ್ಕೊಂಡು ಎಂಕ್ಲೆಗ್ ಟ್ರೈನ್ ಪೋಪುಂಡು ಬಿಲ್ಕುಲ್ ಎಂಕ್ಲು ಗೋ ಅರೆಜ್ಜಂಡು ಏನೇನಾಗೆ ತೆಲಿಕೆಲ್ಲ ಬರೋದುಂಡು ಅಂತೂ ಇಂತೂ ಕ್ಯಾಚ್ ಬಂತದ್ದು ನಮ್ಮ ಟ್ರೈನ್ದು ಲೈ ಕುಲ್ಯ ಅವು ಟ್ರೈನ್ದು ಲೈ ಕುಲ್ದಾಯ್ಬೇಕು ಒಂಜಿ ಆಯ್ನ ಖುಷಿ ಉಂಡತಿ ಬೇತೇನೆವು ಬಾ ಗೈಸ್ ನಮ್ಮ ಇತ್ತೆ ಟ್ರೈನ್ ಕುಲ್ಲಿನ ಹತ್ರ ಜಸ್ಟ್ ಅಲ್ಲಿ ಗುರುವಣ್ಣ ಬೊಕ್ಕ ಅಶ್ಮಿ ಅಲ್ಲಿ ರಯ್ಯು ಬಾಬಾ ಕಿನ್ನಿ ಹಾಯ್ ಹೆಂಗೊರ್ಲೆ ಬಾಬಾ ಒಂಚೂರು ಮಿಸ್ ಆಯ್ತು ನಲ್ಲ ಇಂಕ್ಲೆ ಟ್ರೈನ್ ಮಿಸ್ ಆಯ್ತು ಬಲ್ತೊಂದು ಬರ್ತೀನಿ. ಒಂದೇ ಭಾರತ್ ಟ್ರೈನ್ ಹಿಡ್ಕೊಂಡಲ್ಲ ಸೂಪರ್ ಉಂಟು ಟ್ರೈನ್ ಮಾತ್ರ ಪುಷ್ಪ ಅವರ ನಿಕ್ಲೆಗೆ ತುಲೆ ಟ್ರೈನ್ ಉಂಡತ್ತೆ ಮಸ್ತ್ ನೀಟ್ ಪಂಡ ನೀಟ್ ಗಡಿ ಬತ್ತು ಕ್ಲೀನ್ ಮಾಡ್ತೊಂತೀರ ಅಂಚನೆ ವಾಶ್ರೂಮ್ಲ ಮಸ್ತ್ ಕ್ಲೀನ್ ಇತ್ತುಂಡು. ಐಡ್ ಬೊಕ್ಕ ನಮಕ್ ಬ್ರೇಕ್ಫಾಸ್ಟ್ ಕಂತುಕೋರಿಯರ್ ನಮ್ಮ ಒಂಜಿ ನಿಯರ್ ಒಲ್ಪ ಗೊತ್ತುಂಡೆ ಉಡುಪಿ ಆನಾಗ ಅಂಚ ಬ್ರೇಕ್ಫಾಸ್ಟ್ ಕಂತುಕೋರಿಯರ್ ಬ್ರೇಕ್ಫಾಸ್ಟ್ಲ ಯಾನ್ ಇನ್ನೆಂದು ದಾದಪ್ಪ ಈತ್ ಕಂತು ಕೊಡ್ತೇರು ಅಂದು ತೂನಾಗ ಹಿಡ್ದು ಆಲಿಜ್ಜಂಡು ಫ್ರೆಂಚ್ ಫ್ರೈಸ್ ಬೊಕ್ಕ ನಮ್ಮ ಬ್ರೆಡ್ ಬೋಂಡ ಅಂಚ ಇತ್ತೀನಿ ಆಮ್ಲೆಟ್ ಅಂಚ ಸ್ಯಾಂಡ್ವಿಚ್ ಲಾಗ ಮಂತ ತಿನ್ರ ಅಥವಾ ಇಂಚಿನ ತಿನ್ಪುನಾಡ ತಿನ್ನೋಲಿ ಬೊಕ್ಕ ವೆಜಿಟೇಬಲ್ಸ್ ಅಂಚ ಇತ್ತಂಡು ಅದೇ ಮೇರೆ ಮುಲ್ಪ ತುಷ್ಪ ಒಂದುಲೇರು ಕ್ಯಾರೆಟ್ ಬೊಕ್ಕ ಬಟಾಣಿ ತುಷ್ಪ ಒಂದುಲೇರು ಒಂಚೂರು ಅದ ಬೇಯ್ಪದಿತ್ತೇರವೇನು ಅವು ಬತ್ತುಂಡು ಎಡ್ಡೆತ್ತುಂಡು ಇಂಕ್ ಮಾತ ತಿನ್ರ ಸಮಾಯಿಜಿ. ಸೊ ಐಕ್ ಬೋಡಾದಿಯಾನು ಬ್ರೆಡ್ನು ನಮ್ಮ ಆಮ್ಲೆಟ್ ಪಾರ್ದು ಸ್ಯಾಂಡ್ವಿಚ್ ಲಕ್ಕ ಮಲ್ತದ್ದು ತಿಂಡೆ ಫುಡ್ ಬ್ರೇಕ್ಫಾಸ್ಟ್ ಅಂತೂ ಟೇಸ್ಟ್ ಇತ್ತಂಡು ಒಂಚೂರು ನಮಕ್ ಉಪ್ಪು ಚಪ್ಪೆ ಅಂತ ಹಾಕೊಂಡು ಆಮ್ಲೆಟ್ ಪೂರ ಒಂಚೂರು ಚಪ್ಪೆ ಬೋಂಡ ಪೂರ ತೆಪಂಡ ಅವು ನಾರ್ತ್ ಸ್ಟೈಲ್ ತೆಂಚ ಐದು ಬೊಕ್ಕ ಮುಲ್ಪ ಇನ್ಸ್ಟೆಂಟ್ ಟೀಲ ಕೊರ್ಪೇರು ನಮಕ್ ಬೋಡಿತ್ತಂಡ ಮಲ್ತು ಪರೊಲ್ಲಿ ಯಾನು ಟೀನ್ಲ ಮೆರೆಗೆ ಕೊರಿಯ ಏನು ಟೀ ಪರ್ಪುಜಿ. ಸೊ ಅಂಚಾದ ಐದು ಬೊಕ್ಕ ಒಂಚೂರು ಟ್ರೈನ್ ರೆಸ್ಟ್ ಮಲ್ತ ಒಂಚೂರು ನಿದ್ರೆ ಬತ್ತಂಡು ಅಡೇನು AC ಅತಿ. ಸೊ ಕೂಲ್ ಇತ್ತನು ಮಸ್ತ್ ಐದು ಬೊಕ್ಕ ಒಂತೆ ಪೊಡ್ತಾನಾಗ ನಮ್ಮ ಕಾರವಾರ ಅಂಚ ರೀಚ್ ಆನಾಗ ನಮಕ್ ಲಂಚ್ ಕಂತು ಕೊರಿಯರ್ ಕರೆಕ್ಟ್ ಟೈಮಿಂಗ್ಸ್ ಗೈಸ್ ಮೊಕ್ಕಲ ಟ್ರೈನ್ ಒಂಜಿ 12:30 ಆನಾಗ ಕರೆಕ್ಟ್ ಟೈಮಿಂಗ್ಸ್ಗೆ ಲಂಚ್ ಕಂತು ಕೊಡ್ತೇರು. ಲಂಚನೆ ಎಡ್ಡೆ ಎತ್ತಂಡು ಸೇಮ್ ಆ್ಯಸ್ ಉಪ್ಪು ಒಂಚ ಚಪ್ಪೆ ಎತ್ತಂಡು ದಯಪಂಡ ಅವು ನಾರ್ತ್ ಸ್ಟೈಲ್ ಅತಿ ಅಂಚಾದ ನಮಕ್ ಲಂಚ್ ಪುರದಾದನ ಇತ್ತಂಡ ನಮ್ಮ ಕೈಟ್ ಚೂಸ್ ಮಲ್ಪರ ಆಪ್ಷನ್ ಉಂಡು ವೆಜ್ ಬೋಡಿತನ ವೆಜ್ ನಾನ್ ವೆಜ್ ಬೋಡಿತನ ನಾನ್ ವೆಜ್ ನಮ್ಮ ನಾನ್ ವೆಜ್ ಚೂಸ್ ಮಲ್ತಿತ್ತು ಪಂಡ ಆರ್ಡ್ರ್ ಮಲ್ತಿತ್ತ. ಸೊ ಅಂಚಾದ ನಮಕ್ ನಾನ್ ವೆಜ್ ಐಟಮ್ ಬರ್ತಂಡ ಇದು ದಾದ ಪೂರ ಇತ್ತನ ಪಂಡ ಚಿಕನ್ ಕರಿ ಪೊಟೆಟೊ ಫ್ರೈ ದಾಲ್ ಒಂಜಿ ಜಾಮೂನು ಐದು ಬೊಕ್ಕ ಕರ್ಡ್ ಬೊಕ್ಕ ರೈಸ್ ಬೊಕ್ಕ 2 ಚಪಾತಿ ಬತ್ತಿತ್ತು. ಫುಡ್ ಅಂತೂ ಮಸ್ತ್ ಶೋಕಿತ್ತು ಟ್ರೈನ್ದ ಮಡ್ಗವ್ ಬರ್ತದ ರೀಚ್ ಆಯ ಗೈಸ್ ನಮ್ಮ
ಒಂಚೂರಡಲ್ಲ ಮೇರ್ನ ಬೇಸ್ಡ್ ಟಯರ್ಡ್ನೆಸ್ ಉಂಡೆ ನನ್ನ ಮುಲ್ತುಡ್ದು ಎಂಚ ಪೋಪುನುಂದು ಮೆರಡಕ್ಕೆ ನೋಡು ಎಂಚಪ್ಪ ಟೂ ವೀಲರ್ಡಾ ಮುಲ್ತುಡ್ದು ಟೂ ವೀಲರ್ಡ್ ಪೋಪುನ್ಗೆ ಗೊತ್ತೇ ಆತಿಜ್ಜಿ ಶೋಕ್ ನಿದ್ರೆಲ್ಲ ಬರ್ತುಂಡು ಫುಡ್ ಲಂಚ್ ಎಡ್ಡೆ ಉಂಡು ಪ್ರಾಬ್ಲಮ್ ಇಜ್ಜಿ ಟೂ ವೀಲರ್ ತೂಡು ಗೈಸ್ ಸ್ವಲ್ಪ ಟೂ ವೀಲರ್ ತೂದು ಬೊಕ್ಕ ಟೂ ವೀಲರ್ದು ತಂದು ಹೋಗ್ಕೊಂಡು ರೆಂಟ್ ತಿಕ್ಕೊಳ್ಳೋದೆ ಟೂ ವೀಲರ್ ಸೊ ಹೌದು ನೋಡಿ ಇದೇ ಮುಲ್ಪ ರೈಲ್ವೆ ಸ್ಟೇಷನ್ ಅದು ನಮ್ಮ ಒಂಚೂರು ಎದೂರು ನೋಡ್ಕೊಂಬತ್ತದು ಮುಲ್ಪ ರೆಂಟ್ಗೆ ಬೈಕ್ ಕೊರ್ಪೇರು ಸೊ ಅವೆಂದಿತ್ತು ನೋಡುತ್ತೆ ಅವೆಂದಿತ್ತೊಂದು ನಮ್ಮ ಮುಲ್ಪ ರೆಸಾರ್ಟ್ ಬುಕ್ ಮಾಡ್ದತ್ತಲ್ಲ ಅಡೆ ಪೋಡು ಗೈಸ್ ಮುಲ್ ರಡ್ಡು ಗಾಡಿ ತೋಜೊಂದು ಉಂಡತಿ ಇಂದುವೆ ನಮ್ಮ ಗೋವಾ ಫುಲ್ ತಿರ್ಗೋಡಾಯಿನ ಗಾಡಿ ರೆಂಟ್ ತಂದು ನಮ್ಮ ಆನ್ಲೈನ್ ಬುಕ್ ಮಾಡ್ತಿತ್ತು ಆಲ್ರೆಡಿ ಬೊಕ ಮುಲ್ಪ ತೋಜೊಂದುಲ್ಲೆದತಿ ಆರು ಗಾಡಿದ ಓನರ್ ಆರಿಗೆ ಕೆಲವು ಡಾಕ್ಯುಮೆಂಟ್ಸ್ ಪೂರ ಕೊರ್ರೆ ಉಪ್ಪುಂಡು ದಾದ ಪಂಡ ಲೈಸೆನ್ಸ್ ಬೊಕ್ಕ ನಮ್ಮ ಆಧಾರ್ ಕಾರ್ಡ್ ಕೊರೋಡು ಲೈಸೆನ್ಸ್ ಏರ್ ಗಾಡಿ ಬಿಡ್ಬಿಡ್ತುಲ್ಲೆ ಆಕ್ಲ ಲೈಸೆನ್ಸ್ ತೋಚ್ಪೋಡು ಅವೇ ನಮ್ಮ ಕಪಗನೆ ತೂದಾರು ಪಿರ ಕೊರ್ಪೇರು ಬೊಕ ಆಧಾರ್ ಕಾರ್ಡ್ ನಾಡ್ದು ಎದ್ದಿಪ್ಪೇರು ಅವು ಏಪ ಪಂಡ ನಮ್ಮ ಏಪ ರಿಟರ್ನ್ ಬರ್ಪತುಲ್ಲೆ ಆನಿ ನಮಕ್ ರಿಟರ್ನ್ ಕೊರ್ಪೇರು ಬೊಕ ಅಡ್ವಾನ್ಸ್ ಮನ್ಪೇರು ಉಪ್ಪುಂಡು ಗಾಡಿಗೆ ಐಡ್ ಬೊಕ್ಕಾರು ಕೆಲವು ರೂಲ್ಸ್ ಪೂರ ಪನ್ಪೇರು ಐಡ್ ಬೊಕ್ಕ ನಮಕ್ ಐಟ್ ಕೀಲ ಕೊರ್ಪೇರು ಬೊಕ್ಕ ನೆಕ್ಸ್ಟ್ ನಮಕ್ ಒಂಜಿ ಹೆಲ್ಮೆಟ್ ಉಪ್ಪುಂಡು ಒಂಜಿ ಗಾಡಿಗೆ ಒಂಜಿ ಹೆಲ್ಮೆಟ್ ಉಪ್ಪುಂಡು ಬೊಕ ರಿಕ್ವೆಸ್ಟ್ ಮಲ್ತುಂಡ ಒಂಜಿ ರಡ್ ಹೆಲ್ಮೆಟ್ ಕೊರ್ಪೇರು ಅವಳ ರಿಕ್ವೆಸ್ಟ್ ಮಲ್ಪೋಡು ಅಲ್ಪ ಬೋರ್ಡ್ ಒಂದು ಇಜ್ಜಿಗೆ ಒರಿಯಾಗ ಮಾತ್ರ ಹೆಲ್ಮೆಟ್ ಇತ್ತಂಡ ಯಾವ ಪಂಡೇರು ಐಡ್ ಬೊಕ್ಕ ಪೆಟ್ರೋಲ್ ಏತ್ ಪಂಡ ಒಂಜಿ ಪರ್ಸೆಂಟ್ ಪೆಟ್ರೋಲ್ ಪಾಡ್ದುಪ್ಪೇರು ಬೊಕ ನಮನೆ ಪಾಡ್ದು ನಮನೆ ಗಾಡಿ ಕೋನೋಡು ಪೆಟ್ರೋಲ್ ಅಂತೂ ಚೂರ್ಲು ಒಪ್ಪುಜ್ಜಿ ನಮನೆ ಪೆಟ್ರೋಲ್ ಪಾಡ್ದು ಗಾಡಿ ಕೋನೋಡು ಆತಿಲ್ಲ ಅಂಚ ಸರ್ತಲ್ಲ ದೀದುಂಡೆ ಮಲ್ಲೆ ಗೋವಾದ ಟ್ರಾಫಿಕ್ ಇಲ್ಲಿ ಎಲ್ಲೆಲ್ಲೇ ಟ್ರಾಫಿಕ್ ನಮ್ಮ ಕುಡ್ಲಾಗ ದಾಲ ಬರಂದ ಗೈಸ್ ಹಿಂಗೆ ಟೂ ವೀಲರ್ಡು ಲಾಂಗ್ ರೈಡ್ ಪೋಪನ್ ಮಾಡ ಮಸ್ತ್ ಇಷ್ಟವೆ ಅಂಚನೆ ಗಾಡಿಗ್ಲ ಪೆಟ್ರೋಲ್ ಪಾಡ್ಯ ಫುಲ್ ಟ್ಯಾಂಕ್ ಮಲ್ತ ಒಂಜಿ 400 ರೂಪೀಸ್ ಪಾಡ್ನಾಗನೆ ಫುಲ್ ಟ್ಯಾಂಕ್ ಆಂಡ್ ಬೊಕ್ಕ ಮುಲ್ಪ ಪ್ಲೇಸ್ ತೂಲೆ ಈ ಸೈಡ್ ನೀರು ಈ ಸೈಡ್ ಬ್ರಿಡ್ಜ್ ಬೊಕ್ಕ ಶೋಕ್ ಮಲ್ದೆರವೆ ಪ್ಲೇಸ್ ಪೂರ ಮಸ್ತ್ ಶೋಕ್ ಉಂಡು ಅಂಚನೆ ಇತ್ತದ ವೆದರ್ಲ ಮುಲ್ಪದ ಕೂಲ್ ಉಂಡು ಇಂದು ಜಾನ್ವರಿ ಟೈಮ್ ಅದೇ ಸೊ ಅಂಚನ ದುಪ್ಪುದ ಅದನ್ನು ಗೊತ್ತುಜಿ ಈಜಿಂಡ ಬೆಚ್ಚ ಪನ್ಪೇರು ಮಸ್ತ್ ಗೋವಾಡ್ ಬೆಚ್ಚ ಜಾಸ್ತಿ ಪನ್ಪೇರು ಇತ್ತೆ ಎಂಕುಲು ಬೈದಿನ ಟೈಮ್ ಉಡ್ದು ಅದನ್ನು ಮಸ್ತ್ ಕೂಲ್ ಉಂಡು ವೆದರ್ ಐಟ್ ಬೊಕ್ಕ ಎಂಕುಲು ಮುಲ್ಪ ಗುರುವಣ್ಣನಕ್ಲೇನು ಫಾಲೋ ಮಲ್ತೊಂದು ಪೋಂದುಲ್ಲ ದಯಪಂಡ ಎಂಕ್ಲಿಗೆ ರೆಸಾರ್ಟ್ದ ಸಾದಿ ಆತು ಗೊತ್ತು ಜೊತೆ ಅಂಚಾದಾರೇನು ಫಾಲೋ ಮಲ್ತೊಂದುಲ್ಲ ಬೊಕ್ಕ ನಮ್ಮ ಗಾಡಿದ ತೊಂಡತೆ ಉಲ್ಪ ಮಡ್ಗ ಹೊಡ್ದು ಗಾಡಿದ ತೊಂಡತುಲ್ಲ ರೆಂಟ್ದ ಅಲ್ತುಡ್ದು ನಮ್ಮ ರೆಸಾರ್ಟ್ ರೀಚ್ ಆಯರೆ 48 ಕಿಲೋಮೀಟರ್ಸ್ ಉಂಡಿಗೆ ಬಟ್ ಆಲ್ಮೋಸ್ಟ್ ನಮ್ಮ ಬತ್ತದ ರೀಚ್ ಆಯ ಗೊತ್ತೇ ಆಯ್ಜಿ ಗೈಸ್ ಎಂಕ್ಲಿಗೆ ಬತ್ತಿನನೆ ಮಸ್ತ್ ಪಂಡ ಪ್ಲೇಸ್ ಪೂರ ತೂವೊಂದು ಬನ್ನಾಗ ಇಂಕ್ಲಿ ಗೊತ್ತಾಯ್ಜಿ ರೋಡ್ ಸೈಡ್ ನಮ್ಮ ಇಂಚ ಬನ್ನಾಗಲ್ಲ ರೋಡ್ ಸೈಡ್ ನಮಕ್ ಕೆಲವು ಪ್ಲೇಸ್ ತಿಕ್ಕೊಂಡು ತುಯ್ಯಾರೆ ಮಸ್ತ್ ಬಣ್ಣ ಮಸ್ತ್ ಶೋಕ್ ಉಂಡು ಅಂಚೆನಿ ನಮ್ಮ ರೋಡ್ ಬನ್ನಾಗಂದ್ರೆ ಇಂಚಿಂದ ಕೆಲವು ಸ್ಟ್ಯಾಚ್ಯೂಸ್ ಪೂರ ತಿಕ್ಕೊಂಡು ಮಸ್ತ್ ಸ್ಟ್ಯಾಚ್ಯೂಸ್ ಪೂರ ಉಂಡು ಬೊಕ ಕ್ಯಾಸಿನೋಲ ಅಂಚೆನೆ ತುಯ್ಯಾರೆ ಮಸ್ತ್ ಶೋಕ್ ಉಂಡು ನೈಟೆಡ್ ಅಂತೂ ಬೊಕಲ ಲೈಟಿಂಗ್ಸ್ ಪೂರ ಪಾಡ್ಯರು ನೋಡತಿ ಮಸ್ತ್ ಸೂಪರ್ ತುಯ್ಯಾರೆ ಅಂಚೆನೆ ನಮ್ಮ ರೆಸಾರ್ಟ್ಗ್ಲ ಬತ್ತು ರೀಚ್ ಆಯ ನಮ್ಮ ಸ್ಟೇ ಆತಿನ ರೆಸಾರ್ಟ್ ಪ್ರೈಮೋ ಬಾಂಬ್ ಪಂದು ಭಾರಿ ಶೋಕ್ ಉಂಡು ಫುಲ್ ಗ್ರೀನರಿ ಅದು ಅಂಚನೆ ಏತ್ ಜನ ಟೂರಿಸ್ಟ್ಗಳು ಬೈದಿರ್ತುಲೆಗೆ ರೆಂಟದ ಗಾಡಿ ತುಲೆ ತೋಜೊಂದುಂಡ ಬೊಕ್ಕ ನಮ್ಮ ಈ ರೆಸಾರ್ಟ್ನು ಪ್ರೀ ಬುಕ್ಕಿಂಗ್ ಮಲ್ದಿನೆಡ್ದ ಹತ್ರ ಪೇಮೆಂಟ್ ಪೂರ ಆಲ್ರೆಡಿ ಆತುಂಡು ನಮಕ್ ಮುಲ್ಪ ಪೇಮೆಂಟ್ ದಾಲ ಕೊರ್ರೆಜ್ಜಿ ಆನ್ಲೈನ್ ಬುಕ್ ಮಲ್ದಿನೆಡ್ದ ಹತ್ರ ನಮ್ಮ ಪೇಮೆಂಟ್ ಪೂರ ಆಲ್ರೆಡಿ ಮಂತಿತ್ತೇರು
ಮಲ್ಲ ರೀಲ್ಸ್ ಬೊಕ ಗೂಗಲ್ಡ್ ಪೂರ ಸರ್ಚ್ ಮಲ್ತದ್ದು ಈ ರೆಸಾರ್ಟನ್ನು ಬುಕ್ ಮಲ್ತೀನಿ. ಬಟ್ ಗೂಗಲ್ಡ್ ಪೂರ ತೂಪು ನೆಡ್ಲುಂಡತೆ ಎದುರುಡು ಈ ರೆಸಾರ್ಟ್ ತೂಯರುಂಡತೆ ಮಸ್ತ್ ಪಂಡ ಮಸ್ತ್ ಶೋಕ್ ಉಂಡವೆ. ರಿಯಲಿ ಸೀರಿಯಸ್ಲಿ ಮುಲ್ಪ ಮಸ್ತ್ ಶೋಕ್ ಉಂಡು ರೆಸಾರ್ಟ್. ಅಂಚನೆ ಮುಲ್ಪ ರಿಸೆಪ್ಷನ್ ಕೌಂಟರ್ ಉಂಡು. ಅಲ್ಪ ನಮ್ಮ ಚೆಕ್ ಇನ್ ಪ್ರೊಸೆಸ್ ಪೂರ ಮುಗಿಪೋಡು. ಐಡ್ ಬೊಕ ಅಕುಲು ನಮ್ಮನ್ನು ರೂಮ್ಸ್ಗೆ ಶಿಫ್ಟ್ ಮನ್ಪುವೆರು. ಬೊಕೊಂಜಿ ನಿಕಲ್ ಡಪ ನೋಡಾಂಡ ನಮ್ಮ ಇಡೆ ಬತ್ತ ರೀಚ್ ಆನಾಗನೆ 4 o'clock ಆತುಂಡವೆ. ಬೊಕ ನಮ್ಮ ಆಜಿ ಗಂಟೆಗೆ ಬೀಚಿಗೆ ಪೋಡ್ ಪಂದು ಪ್ಲ್ಯಾನ್ ಪಾಡ್ದಿತ್ತ. 1 hour ಟೈಮ್ ಇತ್ತಿನ ಮಿಡ್ಲಡ್ ಆಯ್ತುಲೆ ನಮ್ಮ ಫ್ರೆಶ್ ಅಪ್ ಆದು ನಮ್ಮ ರೂಮಿಗೆ ಹೋದು ಫ್ರೆಶ್ ಅಪ್ ಆದು ಪೂರ ನಮ್ಮ ಬೀಚಿಗೆ ಪಿದೊಡೊಡಿತ್ತಂಡು ಅಂದ್ರೆ ನಮ್ಮ ಮುಲ್ಪ ಟೈಮ್ ಲೆಜ್ಜಾಂಡವೆ ಅಂಚಾದಿಂಕ್ ಕೆಲವೊಂಜಿ ವೀಡಿಯೋಸ್ ಮಲ್ಪೆರ್ಲಾಯ್ಜಿ ರೂಮುದ ಪೂರ ನಮ್ಮ ರೂಮ್ ಎಂಚುಂಡು ಪೂರ ನಿಕ್ಲೆ ತೋಷ್ಪಾಯರಾಯ್ಜಿ ನಿತ ವೀಡಿಯೋಡು. ಸೊ ನೆಕ್ಸ್ಟ್ ವೀಡಿಯೋಡು ಯಾನು ಅವೇನು ಪೂರ ನಿಕ್ಲೆಗ್ ತೋಷ್ಪಾವೆ ಅಂಚೆ ನಿಂಕ್ ಮುಲ್ಪ ರೂಮ್ ತುನಗುಂಡತಿ ಮಸ್ತ್ ಪಂಡ ಮಸ್ತ್ ಖುಷಿ ಅಂಡದೆ ಗೊತ್ತುಂಡೆ. ನಮ್ಮ ರೂಮುದ ಪಿದೈದ ವ್ಯೂಸ್ ತುನಗುಂಡತೆ ಭಾರಿ ಪೋರ್ಲಿತನಂದೆ ಮುಲ್ಪ ತೂವೊಲಿ ನಿಕ್ಕುಲು ಮಸ್ತ್ ಪಂಡ ಮಸ್ತ್ ಶೋಕಿತ್ತನ. ಅಂಚನೆ ಗೈಸ್ ತಿನ್ಕುಲು ರಪ್ರಪಕ ಫ್ರೆಶ್ ಅಪ್ ಆದ ನಿಕ್ಲೆಗ್ ಬೀಚ್ ತಿಕ್ಕುವ ಓಕೆನಾ. ನಮ್ಮ ಇತ್ತೆ ಬತ್ತೀನಿ ನಮ್ಮ ರೂಮಿಗೆ ಕೈ ತಲುಪುನ ಒಂಜಿ ಬೀಚ್ ಅವು ಪಂಡ calangute ಬೀಚಿಗೆ ಬತ್ತ ನಮ್ಮ ಇಂದು ನಮ್ಮ ಉಪ್ಪುನ ರೆಸಾರ್ಟ್ ಉಂಡತೆ ಐಕ್ ಮಸ್ತ್ ಕೈ ತಲುಂಡು ಪನೊಲಿ ಅಂಚನೆ ಮುಲ್ಪ ಉಂಡತಿ ಇತ್ತೆ ಕತ್ತಲದ ಟೈಮ್ ಬೈದೆ ನಿಂಗೆ ಗೊತ್ತೇ ಒಂಜಿ ಇದೇ ಪಂಡ ಫುಲ್ ಲೈಟಿಂಗ್ಸ್ ಅಂಚನೆ ಶಾಪ್ಸ್ ಪೂರ ಮಸ್ತ್ ಉಂಡವೆ ಪಂಡ ನಮಕ್ ಶಾಪಿಂಗ್ ಮನ್ಪೆರೆ ಪೂರ ಬೋಡೈನ ಪೂರ ಶಾಪ್ಸ್ ಪೂರ ಮೂಲೆ ಉಂಡು ಎಂಕ್ ತೋಜುಂಡು ಮಾತ ಶಾಪ್ಸ್ಲ ಉಂಡು. ಆಲ್ಮೋಸ್ಟ್ ಜಾಸ್ತಿ ಪಂಡ ನಮಕ್ ಡ್ರೆಸ್ದಲ್ಲ ಬೊಕ್ಕ ವೈನ್ ಶಾಪ್ಲ ತೋಜೊಂದುಂಡು ಬೊಕ್ಕ ಟ್ಯಾಟೂದಲ್ಲ. ಬೀಚ್ ಅಂತೂ ಫುಲ್ ಕಲರ್ಫುಲ್ ಉಂಡು ಮಸ್ತ್ ದೂರ ತೂನಗನೆ ಇಂಕ್ ಮರಲು ಬತ್ತೊಂದುಂಡು ಬೀಚ್ದಾಡೆ ಕೈ ತಲುಪು ಪೋಯಿ ಪಂದ್ ಏತು ಶೋಕ್ ಉಂಡು ಪಂಡ ಮಸ್ತ್ ಪಂಡ ಮಸ್ತ್ ಶೋಕ್ ಉಂಡವೆಂದು ಒಂದು ಇತ್ತೆ ನಮ್ಮ ಕತ್ತಲಾಯಿನ ಕಾರಣ ಒಂಚೂರು ವೀಡಿಯೋಸ್ ಪೂರ ಕ್ಲಿಯರ್ ಬರೊಂದುಪ್ಪಂದು. ಬಟ್ ತುಯರಂತೂ ನಮ್ಮ ಎದುರುಡು ತುಯರಂತೂ ಸೂಪರ್ಬ್ ಉಂಡವೆ.
ಗೈಸ್ ಮುಲ್ಪೊಂಜಿ ಗೋಲ್ಡನ್ ಕಲರ್ ಡ್ರೆಸ್ ಪಾಡ್ದು ಒಂಜಿ ಮ್ಯಾನ್ ತೋಜೊಂದುಲ್ಲೆರ್ ತಾರ್ ಗೋಲ್ಡ್ ಮ್ಯಾನ್ ಪಂದ ಆ್ಯಕ್ಚುಲಿ ಸ್ಟ್ಯಾಚ್ಯೂ ಎಲ್ಲ ಕಾರ್ ಉಂತ್ವೇರಾವೆ ಬಟ್ ಇತ್ತದತನ ಪಾತೆರೊಂದುಲ್ಲೆರ್ ಅಂಚಾದ್ ಸ್ಟ್ಯಾಚ್ಯೂ ಎಲ್ಲ ಕೌತುಜೆರ್ ಇಜಿನ ರೋಸ್ ಪತ್ ಒಂದು ಉಂತ್ವೇರ್ ಸೇಮ್ ದ ಸ್ಟ್ಯಾಚ್ಯೂಂದು ಎನ್ನೋಡು ನಮ್ಮ ಗೊತ್ತೇ ಒಂದಿಜಿ ನಮ್ಮ ಬನ್ನಗ ತೂಯಾರೇನು ಅಂಚನೆ ಗೈಸ್ ನಮಿತ್ತೆ ಬೀಚ್ ಹಿಡ್ದು ಪಿದಾಡ್ನಿ ಆಂಡ ಬೀಚ್ ಹಿಡ್ದು ತಿರ್ಗದು ಪೂರ ಬಟ್ ಬರ್ರೆ ಮನಸ್ಸಿಜ್ಜಾವೆ ಫುಲ್ ಅಲ್ಪ ಸಾಂಗ್ ಒಂದು ಪೂರ ಕೇನಾಗ ಖುಷಿ ಆಪುಂಡು ಚೂರ್ಲ ಮನಸ್ಸಿಜ್ಜಿ ಬರ ಬಡ್ದಾದ ಮನ್ಪುನು ಕತ್ತಲಾಂಡ ತೆಪ್ಪಿ ದೊಡ್ಡ ಆಪುಂಡಿತ್ತೆ ಮಸ್ತ್ ಲೇಟ್ ಲಾಂಡ್ ನನ್ನ ತೋಡು ಡಿನ್ನರ್ ಗಾಂಡ ನಮ್ಮ ಪಾರ್ಸೆಲ್ ಪತೊಂಪೋಪುನು ರೂಮಿಗೆ ಪೋ ತಿನ್ಪುನು ಅತ್ತಂಡ ಓಂಡ ರೆಸ್ಟೋರೆಂಟಿಗೆ ಪೋದು ಡಿನ್ನರ್ ಮಲ್ಪೋಡೊಂದುಲ್ಲ ಜೋರು ಬಡಲ ಒಂದುಂಡು ಅಂಚ ಗೈಸ್ ಯಾನ್ ಈ ವ್ಲಾಗ್ನ ಇಡೀಗೆ ಹೆಣ್ಣು ಮಲ್ಪಗ ಪಂದುಲ್ಲೆ ನಿಕ್ಲಿಗೆ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಚಾನೆಲ್ಗೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಬಂದು ಬಾಯ್